ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆದ ವಿವರ. ಕರ್ನಾಟಕ ರಾಜ್ಯ ಭವಿಷ್ಯ ನಿಧಿ ಪಿಂಚಣಿದಾರರಿನ ಸಂಘ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಮಿತಿದ ನೆಟ್ ಎಣ್ಮ ಬೇತೆ ಬೇಡಿಕೆಯನ್ನು ದುಂಬುದಿದ್ದು ಪ್ರತಿಭಟನೆ ಪ್ರದರ್ಶನ ಕುಡ್ಲ ಕಾಪ್ರಿಗುಡ್ಡೆ ಕೈತಲ್ದ ಪ್ರಾದೇಶಿಕ ಭವಿಷ್ಯ ನಿಧಿ ಆಫೀಸ್ ಎದುರು ಗುರುವಾರ ನಡೆಯುತ್ತದೆ. ಪ್ರಾವಿಡೆಂಟ್ ಫಂಡ್ ಪೆನ್ಷನ್ದಾರರಿಗೂ ತಿಂಗಳಿಗೂ ಕನಿಷ್ಠ ಪಿಂಚಣಿ ₹3000 ನಿಗಂಟು ಮಲ್ಪುಡು ಪನ್ಪನವು ಸುರೂತ ಬೇಡಿಕೆ ಆದುಂಡು. ಕರ್ನಾಟಕ ರಾಜ್ಯ ಭವಿಷ್ಯ ನಿಧಿ ಪಿಂಚಣಿದಾರರ ಸಂಘ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಮಿತಿದ ನಿಲೆಟ್ ಎನ್ಮ ಬೇತೆ ಬೇಡಿಕೆಯನ್ನು ದುಂಬುದಿದ್ದು ಪ್ರತಿಭಟನೆ ಪ್ರದರ್ಶನ ಕುಡ್ಲ ಕಾಪ್ರಿಗುಡ್ಡೆ ಕೈತಲ್ದ ಪ್ರಾದೇಶಿಕ ಭವಿಷ್ಯ ನಿಧಿ ಆಫೀಸ್ ಎದುರು ಗುರುವಾರ ನಡೆತಂಡ. ಪ್ರಾವಿಡೆಂಟ್ ಫಂಡ್ ಪೆನ್ಷನ್ದಾರರಿಗೆ ತಿಂಗಳಿಗೂ ಕನಿಷ್ಠ ಪಿಂಚಣಿ ₹3000 ನಿಗಂಟು ಮಲ್ಪಡು ದೆತ್ತುಪಾಟ್ನ ಕಮಿಟೇಷನ್ ಬೊಕ ROC ಸವಲತ್ತುಲೆನ ಪಿರ ಜಾರಿ ಮಲ್ಪಡು ಭವಿಷ್ಯ ನಿಧಿ ಆಫೀಸ್ ಖಾಲಿ ಉಪ್ಪುನ ಬೇಲೆಗೆ ಭರ್ತಿ ಮಲ್ಪಡು ಇಂಚ ಬೇಡಿಕೆಲೆನ ದುಂಬುದಿಯರು. ಸಂಘದ ಗುರುಕಾರ್ಯರು ಜಿ ಬಾಲಕೃಷ್ಣ ಶೆಟ್ಟಿ, CITU ನಾಯಕರು UB ಲೋಕಯ್ಯ, ಕರ್ನಾಟಕ ರಾಜ್ಯ ಭವಿಷ್ಯ ನಿಧಿ ಪಿಂಚಣಿದಾರರ ಸಂಘದ ಗುರುಕಾರ್ಯರು ಸುಕುಮಾರ್, CITU ಜಿಲ್ಲಾ ಪ್ರಧಾನ ಕಾರ್ಯಂತರ ಸುನಿಲ್ ಕುಮಾರ್ ಬಜಾಲ್, DYFI ರಾಜ್ಯ ಗುರುಕಾರ್ಯರು ಮುನೀರ್ ಕಾಟಿಪಳ್ಳ ಪ್ರತಿಭಟನೆಡು ಪಾಲ್ಗೊಂಡಿರ. ಪ್ರಧಾನಮಂತ್ರಿ ಪಣವಕಾಸು ಮಂತ್ರಿಯರಿಗೆ ಮುಟ್ಟಾಯರ ಭಿನ್ನಯಿತೊನ್ನ ಓಲಿನ ಕಾರ್ಮಿಕ ಭವಿಷ್ಯ ನಿಧಿ ಕಮಿಷನರ್ಡ ಸಂಘದ ಕುರಿಯರು. ROC ಅನ್ನುವಂಥ ಸ್ಕೀಮ್ ಇತ್ತು. ಪಿಂಚಣಿದಾರರ ಪಿಂಚಣಿಯಲ್ಲಿ 10% ಅವರು ಕಡಿತ ಮಾಡಿ ನಂತರ ಅವರಿಗೆ 20 ವರ್ಷದ ನಂತರ ಒಂದು ಇನ್ಶೂರೆನ್ಸ್ ಕವರೇಜ್ ಆಗುವ ಹಾಗೆ ಒಂದು ಸ್ಕೀಮ್ ಇತ್ತು. ಅದನ್ನು ಕೂಡ ರದ್ದು ಮಾಡಿದ್ದಾರೆ. ನಾವು ಇವತ್ತು ಹೇಳ್ತೇವೆ ಅದನ್ನು ಸರ್ಕಾರ ಪುನಃ ಜಾರಿ ಮಾಡಬೇಕು ಅಂತ ನಾವು ಮರು ಜಾರಿ ಮಾಡಬೇಕು ಅಂತ ಹೇಳ್ತೇವೆ. ಮಾತ್ರವಲ್ಲ, ಪಿಂಚಣಿಗೆ ತುಟ್ಟಿ ಭತ್ಯೆಯನ್ನು ಒಂದು ಲಿಂಕ್ ಮಾಡಬೇಕು ಅಂತ ನಾವು ಕೂಡ ಹೇಳ್ತಾ ಇದ್ದೇವೆ. ಯಾಕೆಂತ ಹೇಳಿದರೆ ಈ ಬೆಲೆ ಏರಿಕೆಯಿಂದ ಪ್ರತಿ ವರ್ಷ ಕಾರ್ಮಿಕರಿಗೆ ಅವರ ಜೀವನ ವೆಚ್ಚ ಹೆಚ್ಚಾಗ್ತಾ ಉಂಟು. ಅದರಿಂದ ತುಟ್ಟಿ ಭತ್ಯೆಯನ್ನು ಸೇರಿಸಬೇಕು ಅಂತ ನಾವು ಹೇಳ್ತಾ ಇದ್ದೇವೆ. ಇನ್ನು ಪಿಂಚಣಿಯನ್ನು ಲೆಕ್ಕ ಹಾಕುವಂಥ ಈಗಿನ ಕ್ರಮವನ್ನು ಬದಲಾಯಿಸಬೇಕು ಅಂತ ನಾವು ಹೇಳ್ತಾ ಇದ್ದೇವೆ. ಯಾಕೆಂತ ಹೇಳಿದರೆ ಇದು ಸರಿಯಿಲ್ಲ. ಅಂದರೆ ಮುಖ್ಯವಾಗಿ ನಮ್ಮ ಹಣವನ್ನು ಇಟ್ಟುಕೊಂಡು ಕೇಂದ್ರ ಸರ್ಕಾರ ಇವತ್ತು ನಮಗೆ ಅದರಲ್ಲಿ ಪಿಂಚಣಿಯನ್ನು ಕೊಡ್ತಾ ಇದೆ. ಆದ್ದರಿಂದಾಗಿ ನಮ್ಮ ಈ ಒಂದು ಪಿಂಚಣಿಯ ಲೆಕ್ಕಾಚಾರ ಮಾಡೋದನ್ನು ಕೂಡ ಸರಿಯಾಗಿ ಇದು ಮಾಡಬೇಕು ಅಂತ ನಾವು ಹೇಳ್ತಾ ಇದ್ದೇವೆ. ಪ್ರತಿ ಒಂದು ವರ್ಷದ ಬೆಲೆ ಏರಿಕೆ ಇನ್ನು ಪ್ರತಿ ಒಂದು ಸಾಮಾನಿಗೆ GST ಪಾಡೊಂದುಲ್ಲೇರಿ ಐತ ಒಟ್ಟಿಗೆ ಇನ್ನು ಪೆನ್ಷನ್ದಾರರಿಗೆ ಬದುಕಿರಿ ತಿಕ್ಕಿನಂಚಿನ ಪೆನ್ಷನ್ ಗ್ಯಾಸ್ ಸಿಲಿಂಡರ್ದ ರೇಟ್ ಹೆಚ್ಚಾತಂಡು ಪಂಡ 400 ಇತ್ತಿನ ಐತೊಟ್ಟಿಗೆ ಸಬ್ಸಿಡಿ ಕೊಡೋದಿತ್ತೀರಿ ಐನು ಪೂರ ಉಂಟಾದು ಗ್ಯಾಸ್ ಸಿಲಿಂಡರಿಗೆ 1000 ತೀರ್ಲುದು ಅಂಚನೆ ಇನ್ನು ಪೆನ್ಷನ್ದಾರರಿಗೆ ಬಾರಿ ಬಂಗ ಉಂಟು ಅಕ್ಲಿ ಮರ್ದದ ಫೆಸಿಲಿಟಿ ಕೊಡು. ಆ ಮರ್ದಗ್ಲ ಇನ್ನು ಅಕ್ಲಿ ತೊನ್ನಂಚಿನ ಮರ್ದಗ್ಲ ಒಂದು ನಗ ಈ ಕೊರ್ಪಿನಂಚಿನ ಪೆನ್ಷನ್ ಅವು ಒಂದು ಭಿಕ್ಷೆ ಹತ್ತು ಅವು ಏರ್ನಂದುಲ ಔದಾರ್ಯಲ್ಲ ಹತ್ತು ಅವು ಎಂಕ್ಲ ಕಾಸು ಕಟ್ಟುಮಂತದ್ದು ಪೆನ್ಷನ್ದಾರರಿಗೆ ಕೊರಡ ಇತ್ತಿನಂಚಿನ ಕಾಸು. ಈ ಸಂದರ್ಭಡು ಈ ಪಿಂಚಣಿ 3000 ಬಕ್ಕ ಮಿನಿಮಮ್ ಪೆನ್ಷನ್ ಎಂಕ್ಲಕ್ಕೆ ಏನೊಂದು 9,000 ತಿಕ್ಕೋಡು ಆಂಡಲ ತಿಕ್ಕುನಂಚಿನ ಪೆನ್ಷನ್ಗೆ ಐತೊಟ್ಟಿಗೆ ಪ್ರತಿ ವರ್ಷ ಕಾರ್ಮಿಕರಿಗಿಂತ ಬೆಲೆ ಏರಿಕೆಗೆ ಜಾಸ್ತಿ ಅದು ತುಟ್ಟಿ ಭತ್ಯೆ ತಿಕ್ಕೊಂಡ ಪಿಂಚಣಿಗೆ ಒಂಜಿ ತುಟ್ಟಿ ಭತ್ಯೆಲ್ಲ ಅಳವಡಿಸ್ತಾ ಇರ್ದಾಂಡ ಪಿಂಚನ್ದಾರರಿಗೆ ಒಂಜಿ ಬದುಕೊಂಡ ಐತ ಒಟ್ಟಿಗೆ ನೀನು ಪೆನ್ಷನ್ದಾರರಿಗೆ ತನ್ನ ಪ್ರಯಾಣದ ಖರ್ಚು ಪಂಡು ಒಂಜಿ 50% ಅಕ್ಲಿ ಪ್ರಯಾಣೋಡುಗು ಡಿಸ್ಕೌಂಟ್ಲ ಮನ್ಪೋಡು ಇಂಚಿನ ಎಂಕ್ಲ ಹೋರಾಟ ನಡ. ಬೆಳ್ತಂಗಡಿ ತಾಲೂಕುದ ತೆಂಕಕಾರಂದೂರು ವಿಷ್ಣುಮೂರ್ತಿ ದೇವಸ್ಥಾನಗೂ ಕಳ್ವೇರು ಪೊಗ್ಗದು ಕಾಣಿಕೆ ಡಬ್ಬಿ ಪುಡತ್ತದು ಕಾಸು ರಟ್ಟಾದಿರು. CCTV DVR ಮಾನಿಟರ್ ಸೇರ್ದು 11 ರಟ್ಟಿದೇರು. ಈ ಬಗೆಟ್ ವೇಣೂರು ಪೊಲೀಸ್ ಸ್ಟೇಷನ್ ದಕ್ಲು ಕೇಸು ಪಾಡ್ದು ತನಿಖೆ ಸಾಕ್ತಂಡು. ಬೆಳ್ತಂಗಡಿ ತಾಲೂಕದ ತೆಂಕ ಕಾರಂದೂರು ವಿಷ್ಣುಮೂರ್ತಿ ದೇವಸ್ಥಾನಗೂ ಕಲ್ವೇರು ಪೊಗ್ಗದು ಕಾಣಿಕೆ ಡಬ್ಬಿ ಪುಡತದ ಕಾಸು ರಟ್ಟಾದೇರ. CCTV DVR ಮಾನಿಟರ್ ಸೇರ್ದು 11 ರಟ್ಟದೇರ. ದೇವಸ್ಥಾನದ ಪೂಜೆದ ಭಟ್ರು ಗುರುವಾರ ಕಾಂಡೆ ದೇವಸ್ಥಾನಗೂ ಬನ್ನಗ ಬಾಕಿಲ್ದ ಬೀಗ ಪುಡತದ ಅರ್ಧ ಬಾಕಿಲ್ದ ತಿದ್ದಿತ್ತಂಡ. ಸಂಶಯ ತಾಳ್ದ ಅಪಗನೆ ಆಡಳಿತ ಸಮಿತಿ ಸದಸ್ಯರಿಗೆ ತಿರಿಪಾದೇರ. ಅಕುಲ್ ಬತ್ತದ ಕಲ್ವೇರು ಪೊಗ್ಗದಿನ ನಿಘಂಟಾಯಿ ಬೊಕ್ಕ ವೇಣೂರು ಪೊಲೀಸ್ ಸ್ಟೇಷನ್ಗೆ ಮಾಹಿತಿ ಕೊಡ್ತೇರ. ಸ್ಟೇಷನ್ ಅಧಿಕಾರಿ ಸೌಮ್ಯ ಬೊಕ್ಕ ಪೊಲೀಸರು ಜಾಗಿಗೆ ಬತ್ತದ ಪಿಂದದ ಮಾಹಿತಿ ಒಟ್ಟು ಮಲ್ತದ ಕೇಸ್ ಪಾಡ್ದೇರ. ಬಿರಲಚ್ಚಿ ತೆರಿನಕ್ಲೆನ ಬೊಕ್ಕ ಶ್ವಾನದಳ ಬರ್ಪಾದ ತನಿಖೆ ನಡೆತಂಡ. ದುಂಬತ್ತ ಜಾಗೃತ ಕ್ರಮದ ಬಗೆಟ್ ಸ್ಟೇಷನ್ ಅಧಿಕಾರಿ ಸೌಮ್ಯ ದೇವಸ್ಥಾನ ಆಡಳಿತದಕ್ಲಿಗೆ ಸೂಚನೆ ಕೊಡ್ದು ಆಯ್ನಾತ್ ಬೇಗ ಕಲ್ವೇರಿನ ನಾಡುಪತ್ವ ಅಂದು ಪಂಡೇರ. ಈ ದುಂಬುಲ ಒಂದುವೇ ದೇವಸ್ಥಾನಡು ಕಲ್ವೇರು ಪೊಗ್ಗುದು ದೇವ್ಯರ್ನ ಉಚ್ಚೆಯ ಬಲಿ ಮೂರ್ತಿ ಬೊಕ್ಕ ಬಿಲೆಬಾಳುನ ವಸ್ತುಲೆನ ಕಂಡದಿತ್ತೆರ. ಆಂಡ ಅಪಗ ಕಲ್ವೇರಿನ ನಾಡುಪತ್ಯರೆ ಸಾಧ್ಯ ಆದಿಜ್ಜಾಂಡ. ನಾವು ಬೆಳಿಗ್ಗೆ ಬಂದು ಪರಿಶೀಲನೆ ಇಲ್ಲಿ ದೇವಸ್ಥಾನಕ್ಕೆ ಬರುವ ಹೊತ್ತಿಗೆ ಇಲ್ಲಿ ಕಳ್ಳತನ ಆದ ಒಂದು ನಮಗೆ ಕುರು ಪತ್ತೆಯಾಗಿದ್ದ ಕಾರಣ ನಾವು ವೇಣೂರು ಆರಕ್ಷಕ ಠಾಣೆಯ
ಠಾಣೆಯ ಅಧಿಕಾರಿಯವರಿಗೆ ತಿಳಿಸಿದಾಗ ತಕ್ಷಣ ನಮ್ಮ ಆ ಒಂದು ಕರೆಗೆ ಸ್ಪಂದಿಸಿ ದೇವಸ್ಥಾನಕ್ಕೆ ಬಂದು ಅಲ್ಲಿ ಎಲ್ಲ ಹಾಜರನ್ನು ಮಾಡಿ ಅಲ್ಲಿ ಬೆರಳಚ್ಚು ತಜ್ಞರು ಹಾಗೂ ಶ್ವಾನವನ್ನು ತರಿಸಿ ಈಗಾಗಲೇ ಅದರ ಬಗ್ಗೆ ತನಿಖೆಯನ್ನು ಆದಷ್ಟು ಬೇಗ ಕೈಗೆತ್ತಿಕೊಂಡು ಇದರ ಬಗ್ಗೆ ಸೂಕ್ತ ನ್ಯಾಯವನ್ನು ಒದಗಿಸಿಕೊಡುತ್ತೇವೆ ಎಂದು ನಮಗೆ ಠಾಣೆಯಿಂದ ಭರವಸೆಯನ್ನು ನೀಡಿರುತ್ತಾರೆ. ಜಿಲ್ಲಾ ಮಟ್ಟದ ರಸ್ತೆ ಸುರಕ್ಷತಾ ಸಮಿತಿ ಸಭೆಯನ್ನು ಪ್ರತಿಯೊಂದು ತಿಂಗಳು ನಡೆಪಾದು ಅವಲು ದೆತ್ತೋನಂಚಿತನ ನಿರ್ಧಾರಲಿನ ಬಗೆಟ್ ಕೇಂದ್ರ ಸರ್ಕಾರದ ಮಾರ್ಗ ಎಡ್ಡ ರಕ್ಷಣೆ ಸಂಬಂಧದ ವೆಬ್ಸೈಟ್ ಮಾಹಿತಿ ಕೋರಡೊಂದು ಜಿಲ್ಲಾಧಿಕಾರಿ ಡಾಕ್ಟರ್ ರಾಜೇಂದ್ರ ಕೆವಿ ಪಂತಿರ ಬುಧವಾರ ಕುಡ್ಲ ಕದ್ರಗುಡ್ಡೆದ ಸರ್ಕ್ಯೂಟ್ ಹೌಸ್ ಜಿಲ್ಲಾ ಮಟ್ಟದ ರಸ್ತೆ ಸುರಕ್ಷತಾ ಸಮಿತಿ ಸಭೆಟ್ ಗೊರಿಕಾರ್ಮೆ ವಹಿಸಿದ ಅರ್ಪಾತಿರಿಯರು. ಕುಡ್ಲದ ಕದ್ರಗುಡ್ಡೆ ಸರ್ಕ್ಯೂಟ್ ಹೌಸ್ ಬುಧವಾರ ಜಿಲ್ಲಾ ಮಟ್ಟದ ರಸ್ತೆ ಸುರಕ್ಷತಾ ಸಮಿತಿದ ಸಭೆ ನಡೆತಂಡು ಜಿಲ್ಲಾಧಿಕಾರಿ ಡಾಕ್ಟರ್ ರಾಜೇಂದ್ರ ಕೆವಿ ಗುರ್ಕಾರ್ಮೆ ವಹಿಸಿದ ಪಾತ್ರದ ಜಿಲ್ಲಾ ಮಟ್ಟದ ರಸ್ತೆ ಸುರಕ್ಷತಾ ಸಮಿತಿ ಸಭೆಯನ್ನು ಪ್ರತಿಯೊಂದು ತಿಂಗಳು ನಡೆಪಾದು ಅವಲ್ದೆತ್ತೊನ್ನ ನಿರ್ಧಾರಲಿನ ಬಗೆಟ್ ಕೇಂದ್ರ ಸರ್ಕಾರದ ಮಾರ್ಗ ಎಡ್ಡ ರಕ್ಷಣೆ ಸಂಬಂಧ ವೆಬ್ಸೈಟ್ ಮಾಹಿತಿ ಕೊರಡೊಂದು ಪಂಡಿರ ತಿಂಗಳು ಕಡ್ಡಾಯವಾದ ಸಭೆ ನಡೆಪಾವಡು ಐಕುರಿ ನೋಡಲ್ ಅಧಿಕಾರಿನ ದೀದ್ ಸಭೆಟ್ ಚರ್ಚೆ ಆಯ್ನ ಬೊಕ್ಕ ಕೈಕದೆತ್ತೊನ್ನ ನಿಘಂಟಲ ಬಗೆಟ್ 48 ಗಂಟೆದ ಉಲಾಯಿ ವೆಬ್ಸೈಟ್ ಸಿರ್ಸಾವಡೊಂದು ಅರಿತಿರಿಪಾಯಿರು ಬ್ಲಾಕ್ ಸ್ಪಾಟೆಡ್ ಮಾರ್ಗ ರಿಪೇರಿ ಬಗೆಟ್ ತಿರಿಪಾದ ಗಾಡಿ ಉಡುಪನಕ್ಲು ಮೆಲ್ಲಪೊಯರೆ ಸೂಚನೆ ಕೊರ್ಪುನ ನಾಮಫಲಕ ಪಾಡುಡು ಜೋರು ದವಗಡಾದ ಜನ ತೀರಂಡ ಅಡಿಟ್ ವರದಿ ಕೊರಿಯರೆ ಜಿಲ್ಲಾಧಿಕಾರಿ ಸೂಚನೆ ಕೊರಿಯರು ರಡ್ಡು ಚಕ್ರದ ಗಾಡಿ ತಕ್ಲು ರಕ್ಷಣೆದ ದಿಟ್ಟಿಡ್ ISI ಗುರ್ತದ ಹೆಲ್ಮೆಟ್ ಪಾಡಿಯರೆ ಜಾಗೃತಿ ಮೂಡಾವಡು ಶಾಲೆ ಕಾಲೇಜಿಲೆನ ಬಸ್ ಪರ್ಮಿಟ್ ಬೊಕ್ಕ ಗಾಡಿಲೆನ ಸ್ಥಿತಿಗತಿ ಪಿಂದೊನುಡು ಬಸ್ಸಲಿಡು ಶಾಲೆಲೆನ ಪುದರ್ ಬೊಕ್ಕ ಅಪಾಯಕಾರಿ ಚಾಲನೆ ತೋಜಂಡ ಇಚ್ಚಾರಿಪೋಡ ಐನ ಫೋನ್ ನಂಬರ್ ಸರಿಯಾದ ಪಾಡ್ದಿಪ್ಪೋಡು ಈ ಬಗೆಟ್ ಪ್ರಾದೇಶಿಕ ಸಾರಿಗೆ ಪ್ರಾಧಿಕಾರದ ಒತ್ತು ಕಮಿಷನರೇ ಶಾಲೆ ಕಾಲೇಜು ಬಸ್ಲೆನು ಪಿಂದೊನಡೊಂದು ಜಿಲ್ಲಾಧಿಕಾರಿ ಪಂಡಿರ ಶಾಲೆದ ಜೋಕ್ಲೆನು ಕೊನಪನ ರಿಕ್ಷುಡು ಐನು ಜೋಕ್ಲೆನು ಕುಲ್ಲಾವಲಿ ಮಿತಿ ಮೀರಿದ ಹೆಚ್ಚು ಜೋಕ್ಲೆನು ಪಾಡ್ದು ಸಂಚಾರ ಮಲ್ತನ ಕಠಿಣ ಕ್ರಮ ದೆತನೋಡು ಜನಕುಲು ನಡ್ತೊಂದು ಒಪ್ಪಿನ ಸಾದಿಡೆ ಗಾಡಿಲು ಪೋವಂದಿನಂಚ ಕಣ್ಣು ದೀವೋಡು ಕಟ್ಟೋನ ಪಗ ಮಾರ್ಗದ ಬರಿಟು ಪಾಡ್ದಿನ ಕಟ್ಟೋನ ಸಾಧನ ಹಿಡಿದು ಅವಗಡ ಆಂಡ ಕಟ್ಟಣ ಯಜಮಾನಿಯರ್ನ ಮಿತ್ ಕಠಿಣ ಕ್ರಮ ದೆತನೊಡೊಂದು ಜಿಲ್ಲಾಧಿಕಾರಿ ಡಾಕ್ಟರ್ ರಾಜೇಂದ್ರ ಕೆವಿ ಅಧಿಕಾರಿಗಳಿಗೆ ಸೂಚನೆ ಕೊರಿಯರು. ಸ್ವತಂತ್ರ ತಿಕ್ನೆಡ್ದ ಬೊಕ್ಕ ದೇಶದ ಕಡೀರ್ದ ಪ್ರಧಾನಮಂತ್ರಿ ಜವಾಹರಲಾಲ್ ನೆಹರು ದೇಶದ ಪ್ರಧಾನಿಯಾದ ದೇಶನು ದುಂಬು ನಡಪಾಯ್ನಾರು ಆಂಡ ಎಂಚಿಪದ ದಿನೊಕ್ಲಿಡು ಅರಿನ ಸರ್ಕಾರ ಸುಮಾರು ಮಲ್ಪನ ಕೆಲಸ ಮಲ್ತೊಂದುಂಡು ರಾಜ್ಯದ ದುಂಬುದ ಮಂತ್ರಿ ಬಿ ರಮಾನುತ್ರಿ ಅಸಮಾಧಾನ ತೋಚಾದರು. ರಾಜ್ಯದ ದುಂಬುದ ಮಂತ್ರಿ ಬಿ ರಮಣತ್ರೈ ಪುಡ್ಲಡ್ ಸುದ್ದಿ ಕೊಟ್ಟಡು ಪಾತಿರ್ದ ಸ್ವತಂತ್ರ ತಿಕ್ಕಿನಿಡ್ದ ಬೊಕ್ಕ ದೇಶದ ಕಡೀರ್ದ ಪ್ರಧಾನಮಂತ್ರಿ ಜವಾಹರ್ಲಾಲ್ ನೆಹರು ದೇಶದ ಪ್ರಧಾನಿಯಾದ ದೇಶನು ದುಂಬು ನಡಪಾಯಿನಾರು ಅಂಡ ಇಂಚಿಪದ ದಿನಕ್ಲೆಡರಿನ ಸರ್ಕಾರ ಸುಮಾರು ಮಲ್ಪನ ಕೆಲಸ ಮಲ್ತೊಂದುಂಡು ಅಸಮಾಧಾನ ತೋಜಾಯರ ಸ್ವತಂತ್ರ ಪೊರಂಬಾಟ ಮಲ್ತಿದಿನ ಭಾರಿ ಜನೊಟ್ಟು ಅರಿನ ಪೊರಂಬಾಟ ಇಸೆ ಸಾಧಿತ್ತಂಡ ಬಲದಾಂತಿ ನಕ್ಲಿನ ಸಮಾಜದ ಅಖೇರಿ ಮುಟ್ಟದ ಜನಕ್ಲೆಲ್ಲ ಪ್ರೀತಿ ಮಲ್ತಿನಾರು ಜವಾಹರ್ಲಾಲ್ ನೆಹರು ಪ್ರಧಾನಿಯಾದ ಪಾಕ ಅಣೆಕಟ್ಟಲು ವಿಶ್ವವಿದ್ಯಾನಿಲಯ ಕಟ್ಟಾದರ ಜಿಲ್ಲೆಗೆ ದಿಂಜ ಕೊಡುಗೆ ಕೊಡ್ತಾರ. ಶ್ರೀನಿವಾಸ್ ಮಲ್ಯರ್ ಜಿಲ್ಲೆದ ಅಭಿವೃದ್ಧಿದ ಹರಿಕಾರ್ಯರಂದ ಮಾತಾಡ್ಲ ಒಪ್ಪುವೇರ ಆಂಡ ಆರು ಎಂಚ ಕೆಲಸ ಮಲ್ತಿರ ಪನ್ಪಿನೇನು ದೆಂಗಾವಿರು ಆರು ಅರೆನ 18 ವರ್ಷ ಪ್ರಾಯಡೆ ಸ್ವತಂತ್ರ ಪೊರ್ಬಾಟುಗು ಲಾಗಿನಾರು ಅರೆನ ಜಿಲ್ಲೆದ ಅಭಿವೃದ್ಧಿಗೆ ಒತ್ತು ಕೊರ್ನಾರು ನೆಹರುಂದು ರಮಣದ ರೈ ಪಂಡೆರ ಇತ ಗಾಂಧೀಜಿ ನೆಹರನನ್ನು ಕೆರ್ನಕ್ಲೆನು ವೈಭವಡು ತೋಜವೇರ ಅಂಡಬುರಿ ಸ್ವತಂತ್ರ ಸೇನಾನಿಯರಿಗೆ ಅಪಮಾನ ಮಲ್ತೊಂದುಂಡು ಸರ್ಕಾರದ ನಡೆ ಸೈಸೊನೆರ ಸಾಧ್ಯ ನೆಹರು ಕುಟುಂಬಕ್ಕೆ ಅಪಮಾನ ಮಲ್ಪನ ಪ್ರಯತ್ನ ನಡೆತೊಂದುಂಡು. ಜವಾಹರ್ಲಾಲ್ ನೆಹರೂರನ ಅಲ್ಮ ಕಾಂಗ್ರೆಸ್ ಪಕ್ಷ ನಡೆದವರ ನೆಹರೂರನ ಸುಮಾರು ಮಲ್ತೊಂದುಲ್ಲಿರಂದು ರಮಣತರೈ ದೂರಿಯರು. ಇವತ್ತು ಒಬ್ಬ ಸ್ವಾತಂತ್ರ್ಯ ಸೇನಾನಿಯನ್ನ ಅಪಮಾನ ಮಾಡಿರ್ತಕ್ಕಂಥ ಕರ್ನಾಟಕ ಅದು ಸಹಿಸಿಕೊಳ್ಳಲಿಕ್ಕೆ ಸಾಧ್ಯ ಇಲ್ಲ. ಮತ್ತು ದಕ್ಷಿಣ ಕನ್ನಡ ಜಿಲ್ಲೆಯವರು, ವಿಶೇಷವಾಗಿ ದಕ್ಷಿಣ ಕನ್ನಡ ಜಿಲ್ಲೆ, ಅದನ್ನು ಯಾವತ್ತೂ ಕೂಡ ಖಂಡಿಸಬೇಕಾದ ಅಗತ್ಯ ಇದೆ ಅಂತ ಹೇಳುವಂಥ ಮಾತನ್ನ ಸಂವಿಧಾನದ ರಚನಾಕಾರರು ಜೀವಂತ ಇರತಕ್ಕಂಥ ಕಾಲ ಅದು. ಕೆಲವರನ್ನ ಸ್ವಾತಂತ್ರ್ಯ ಹೋರಾಟಗಾರರನ್ನ ನೆನಪು ಇಟ್ಟುಕೊಳ್ಳಿಲ್ಲ ಅನ್ನುವಂಥ ಮಾತು ಹೇಳಿದರೆ ನಾನು ಒಂದು ಮಾತನ್ನು ಹೇಳ್ತೇನೆ. ಸ್ವಾತಂತ್ರ್ಯದ ಬಂದಾಗ ಯಾರೆಲ್ಲ ಇತ್ತು, ಹೋರಾಟ ಮಾಡಿ ಯಾರೆಲ್ಲ ಇತ್ತು, ಕೆಲವು ಮಧ್ಯದಲ್ಲಿ
ಬಿಟ್ಟು ಹೋಗ್ತಾರೆ. ನನಗೆ ಯಾರ ಹೆಸರನ್ನು ಹೇಳುವ ಅಗತ್ಯ ಇಲ್ಲ, ಅದು ಇತಿಹಾಸ ಹೇಳ್ತದೆ. ನಾವು ಇತಿಹಾಸದ ಬಗ್ಗೆ ಮಾತಾಡೋಣ. ಇತಿಹಾಸ ನೀವು ತಿಳ್ಕೊಳ್ಳಿ. ಯಾವುದೇ ನಾವು ದಾರಿಯಲ್ಲಿ ವಾಟ್ಸಪ್ನಲ್ಲಿ ಮಾತಾಡಿದ್ದನ್ನು ಮಾತಾಡೋದಲ್ಲ, ಗ್ರಂಥಾಲಯ ಹೋಗಿ ತಿಳ್ಕೊಳ್ಬೇಕು. ಇತಿಹಾಸದ ಪುಸ್ತಕವನ್ನು ಓದಿ. ಅದು ಯಾರು ಸೂಲಿಬಲೆ ಬರೆದ ಪುಸ್ತಕ ಅಲ್ಲ. ಸೂಲಿಬಲೆ ಬರೆದ ಪುಸ್ತಕವನ್ನು ಓದ್ಬೇಡಿ ನೀವು. ಪ್ರಮುಖ ಒಂದು ಹೋರಾಟ ಆದ್ರೆ ಒಂದು ಗುರಿ ತಲುಪಬೇಕು. ಇದು ದೇಶಕ್ಕೆ ಸ್ವಾತಂತ್ರ್ಯ ತರ್ತಕ್ಕಂಥ ಹೋರಾಟ. ಆ ಗುರಿ ತನಕ ತಲುಪಬೇಕು. ಗುರಿಯನ್ನು ಮುಟ್ಟದಿದ್ರೆ ಅದು ನಾನು ಹೇಳುವುದಿಲ್ಲ. ಅದರ ಬಗ್ಗೆ ನಾನು ಯಾರ ಹೆಸರನ್ನು ಉಲ್ಲೇಖ ಮಾಡುವುದಿಲ್ಲ. ನನಗೆ ಜವಾಹರ್ಲಾಲ್ ನೆಹರೂರನ್ನ ಅಪಮಾನ ಮಾಡಿ ಜಾಹೀರಾತು ಹಾಕಿ ಹೊರಗೆ ಇಟ್ಟಿದ್ದಾರೆ. ಅದಕ್ಕೆ ಉತ್ತರವನ್ನು ಕೊಡಬೇಕು ಅಂತ ಹೇಳಿ ನಾನು ಪತ್ರಿಕಾ ಮಾಧ್ಯಮದ ಸ್ನೇಹಿತರ ಮೂಲಕ ಕೇಳ್ತೇನೆ. ರಾಜ್ಯದ 10 ಮಹಾನಗರ ಪಾಲಿಕೆಯಲ್ಲಿನ ಮೇಯರ್ ಬುಕ್ಕ ಒತ್ತು ಮೇಯರ್ ಪಟ್ಟೋಲೆಗ್ ಮೀಸಲಾತಿ ಗೊತ್ತು ಮಲ್ತದು ರಾಜ್ಯ ಸರ್ಕಾರ ಅಧಿಸೂಚನೆ ಪಿದಡ್ಪಾದಂಡ. ಕೊಡ್ಲದ ಮೇಯರ್ ಸ್ಥಾನಗೂ ಸಾಮಾನ್ಯ, ಒತ್ತು ಮೇಯರ್ ಸ್ಥಾನಗೂ ಸಾಮಾನ್ಯ ಪೊಂಜೋಗೂ ಮೀಸಲಾತಿ ಕೊಡ್ತಾರೆ. ರಾಜ್ಯದ 10 ಮಹಾನಗರ ಪಾಲಿಕೆಯಲ್ಲಿನ ಮೇಯರ್ ಬೊಕ್ಕ ಒತ್ತು ಮೇಯರ್ ಪಟ್ಟೊಲೆಗೆ ಮೀಸಲಾತಿ ಗೊತ್ತು ಮಲ್ತದ ರಾಜ್ಯ ಸರ್ಕಾರ ಅಧಿಸೂಚನೆ ಪಿದಡ್ಪಾದಂಡ. ಕುಡ್ಲದ ಮೇಯರ್ ಸ್ಥಾನಗೂ ಸಾಮಾನ್ಯ, ಒತ್ತು ಮೇಯರ್ ಸ್ಥಾನಗೂ ಸಾಮಾನ್ಯ ಪುಂಜೋಗು ಮೀಸಲಾತಿ ಕೊಡ್ದು ಅಧಿಸೂಚನೆ ಪಿದಡ್ಪಾದಂಡ. ಕರಿನ ಸಾಲದ ಮೇಯರ್ ಅಧಿಕಾರ ಮುಗಿಬೊಕ್ಕ ಅರೆನೆ ದುಂಬರಿತದ 5 ತಿಂಗಳು ಕರೆದು ಇತ್ತ ಮೀಸಲಾತಿ ಗೊತ್ತು ಮಲ್ತದೇರ. ಮೈಸೂರು, ತುಮಕೂರು, ಕುಡ್ಲಾಡ್ ಈ ಮೀಸಲಾತಿ ದಂಚ ಬೇಗ ಮೇಯರ್ ಓಟು ನಡಪರೆ ಉಂಡು. ಆಂಡ ಕುಡ್ಲ ಮಹಾನಗರ ಪಾಲಿಕೆದ ಮೇಯರ್, ಒತ್ತು ಮೇಯರ್ ಓಟು ಕೆಪ್ಪು ಗುಪ್ಪು ಉಂಡು ಮಲ್ತದಂಡ. ಪಾಲಿಕೆದ 23ನೇ ಸಾಲದ ಮೇಯರ್ ಓಟು ನಡಪಂದೆ ಬಾಕಿ ಉಪ್ಪನಗ 24ನೇ ಸಾಲದ ಮೇಯರ್, ಒತ್ತು ಮೇಯರ್ ಮೀಸಲಾತಿ ಗೊತ್ತು ಮಲ್ತದ ಆದೇಶ ಪಿದಡ್ಪಾದಂಡ. ಮಹಾರಾಷ್ಟ್ರ ಸಂಬಂಧದ ಕೇಸ್ ಒಂಜೇತ ಬಗೆಟ್ ಸುಪ್ರೀಂ ಕೋರ್ಟ್ ತೀರ್ಪುಡ್ದವರ ಕುಡ್ಲದ 23ನೇ ಸಾಲದ ಮೇಯರ್, ಒತ್ತು ಮೇಯರ್ ಓಟನ್ನು ತಡೆತದಂಡ. 22ನೇ ಸಾಲದ ಮೇಯರ್ ಪ್ರೇಮಾನಂದ ಶೆಟ್ಟಿ, ಒತ್ತು ಮೇಯರ್ ಸುಮಂಗಲ ಮುಕ್ಲಿನ ವಾಯ್ದೆ ಮುಗಿಡಲ ಅಕ್ಲೆ ದುಂಬರಿತೆರ. 23ನೇ ಸಾಲಗ ಮೇಯರ್ ಸಾಮಾನ್ಯ ವರ್ಗ, ಒತ್ತು ಮೇಯರ್ ಪಿರ ಒರಿದಿನ ವರ್ಗ ಎ ಪೊಂಜೋಗು ದೆತ್ತದಿದ್ದು ರಾಜ್ಯ ಸರ್ಕಾರ ಆದೇಶ ಪಿದಡ್ಪಾದಿತ್ತಂಡ. ಆಂಡ ಇತ್ತೆ 24ನೇ ಸಾಲಗ ಮೀಸಲಾತಿ ಆದೇಶ ಕೊಡ್ತಂಡು. ಈ 2 ಸಾಲದ ದುಂಬುಲ ಮೇಯರ್ ಸ್ಥಾನ ಸಾಮಾನ್ಯ ಸದಸ್ಯರಿಗೆ ದೆತ್ತದಿತ್ತಂಡ ಒಂದುಲ ಚರ್ಚೆಗೆ ಕಾರಣ ಆತಂಡ. ಎತ್ತೇಲುಂಜಿ ಇಡೇ ವಿರಾಮ ಹೊಡೆದ ಬುಕ್ಕ ನನ್ನಲಾತ ತುಳಸುದ್ದಿಲು. ಪೆಟ್ರೋಲ್ ಪಂಪ್ ಒಂಜಿಟ್ಟು ಕಾಸು ಕಂಡದ ಆರೋಪಿನ ವಿಟ್ಲಡ್ ಪೊಲೀಸರು ಪತ್ತದೇರು. ಕಾಸರಗೋಡು ಜಿಲ್ಲೆ ಕುಂಬ್ಳೆ ಕೈತಲ್ದ ಬಂಬ್ರಾಣದ ಫೈಜಲ್ ಅಲಿಯಾಸ್ ಪಗ್ಗು ಬಂಧನ ಆಯ್ನ ಆರೋಪಿ ಆದುಲೆ. ಪೊಂಜೋನ ಕರೆಯಣಿ ವೈತದ ತಿಕ್ಕಳ್ದ ಬೂರ್ನ ಆರೋಪಿಲಿನ ವಿಚಾರಣೆ ಮಲ್ಪನಗ ಅಕಲು ಕುದ್ದು ಪದವುದ ಪೆಟ್ರೋಲ್ ಪಂಪುಡು ಕಾಸು ಕಂಡದನ ಗೊತ್ತಾತಂಡ. ಪೆಟ್ರೋಲ್ ಪಂಪ್ ಒಂಜೆಟ್ ಕಾಸು ಕಂಡಿದಿನ ಆರೋಪಿನ ವಿಟ್ಲಾಡ್ ಪೊಲೀಸರು ಪತ್ತದೇರು. ಕಾಸರಗೋಡು ಜಿಲ್ಲೆ ಕುಂಬ್ಳೆ ಕೈತಲ್ದ ಬಂಬ್ರಾಣದ ಫೈಜಲ್ ಅಲಿಯಾಸ್ ಪಗ್ಗು ಬಂಧನಾಯಿನ ಆರೋಪಿಯಾದುಲ್ಲೆ. ಪುತ್ತೂರು ಗ್ರಾಮಾಂತರ ಸ್ಟೇಷನ್ ಸುತ್ತದ ಬೆಟ್ಟಂಪಾಡಿ ಗ್ರಾಮದ ರೇಂಜರ್ ನಡ್ತೊಂದು ಪೋಂದಿತ್ತಿನ ಪೊಂಜು ಬರ್ತಿನ ಕರಿಮಣಿನ ಬೈಕಡ್ ಬರ್ತಿನ ಇರುವೆರು ಗುರ್ತಾಡ್ತದಾಂತಿನಕ್ಲು ಒಯ್ತದ ಪದ್ರಾಡಾದಿತ್ಯರು. ಊರುದಕ್ಲು ಅಕ್ಲಿನ ಬೆರಿಪತ್ತದು ಪೋದು ಅಕ್ಲಿನ ಪತ್ತದು ಪುತ್ತೂರು ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ಗೂ ಕೊಡ್ತೇರು. ಆರೋಪಿಲಿನ ವಿಚಾರಣೆ ಮಲ್ಪನಗಾಕ್ಲು ಕುದ್ದು ಪದವದ ಪೆಟ್ರೋಲ್ ಪಂಪ್ ಹೊಡೆದು ಕಾಸು ಕಂಡಿದ್ದೇನ ಗೊತ್ತಾತಂಡ. ವರ್ಷದ ತುಂಬು ಕುದ್ದು ಪದವು ಜಗನ್ನಾಥ ಶೆಟ್ಟಿ ಪಾಲ್ದಾರಿಕೆದ SR ಪೆಟ್ರೋಲ್ ಪಂಪದ ಆಫೀಸ್ ಲಾಕರ್ ಪಡತದ ಕಾಸು ಕಂಡದಿತ್ತಂಡ. ವಿಟ್ಲ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾರ್ದು ಭಾರಿ ನಾಡಂಡಲ ಕಲ್ವೇರು ತಿಕ್ಕಿದ್ದಾಂಡ. ಬುಧವಾರ ವಿಟ್ಲ ಪೊಲೀಸ್ ಬಂಧನ ಆಯ್ನಕ್ಲೆಡ್ ಪೈಜಲ್ನ ಕಂಡ ದಿನ ಜಾಗೆಗೆಲೆ ತಂದು ಪೋದು ತನಿಖೆ ನಡಪಾದೇರು. ದಂಬೆಕಾನ ಸದಾಶಿವ ರೈಕ್ಲಿಡ್ದು ತಯಾರಾದಿತ್ತಿನ ಬಂಟ ಮದಿಮೆ ಬೂಕುದ ಬಿಡುಗಡೆ. ಶ್ರೀರಾಮಕೃಷ್ಣ ಪ್ರೌಢಶಾಲೆದ ವಿಜ್ಞಾನ ಪ್ರಯೋಗಾಲಯದ ಉದಿಪನ ಬೊಕ್ಕ ಡಾ PB ರೈ ಪ್ರತಿಷ್ಠಾನ ಅನಿಲ ವೆಂಕಪ್ಪ ರೈ ಪ್ರಶಸ್ತಿ ಕೊರ್ಪನ ಲೇಸ್ ಆಗಸ್ಟ್ 27 ಪುತ್ತೂರ್ದ ಬಂಟೆರ್ನ ಭವನಡು ನಡಪೆರೆ ಉಂಡುಂದು. ಬಂಟೆರ್ನ ಯಾನೆ ನಾಡವೇರ್ನ ಮಾತೃ ಸಂಘ ಕುಡ್ಲದ ಒತ್ತುಗುರಿಕಾರ್ಯರು ಕಾವು ಹೇಮನಾಥ ಶೆಟ್ಟಿ ಪುತ್ತೂರುಡು ತೆರಿಪಾದರು. ಬಂಟೇರ್ನ ಯಾನೆ ನಾಡವೇರ್ನ ಮಾತೃ ಸಂಘ ಕುಡ್ಲದ ಒತ್ತುಗುರ್ಕಾರ್ಯರು ಕಾವು ಹೇಮನಾಥ ಶೆಟ್ಟಿ ಪುತ್ತೂರದ ಪ್ರೆಸ್ ಕ್ಲಬ್ಡು ಸುದ್ದಿ ಕುಟ್ಟಡ್ ಪಾತಿಡ್ದು ದಂಬೆಕಾನ ಸದಾಶಿವ ರೈಕ್ಲಿಡ್ದು ತಯಾರಾದಿತ್ತಿನ ಬಂಟ ಮದಿಮೆ ಬೂಕುದ ಬಿಡುಗಡೆ. ಶ್ರೀರಾಮಕೃಷ್ಣ ಪ್ರೌಢಶಾಲೆದ ವಿಜ್ಞಾನ ಪ್ರಯೋಗಾಲಯದ ಉದಿಪನ ಬೊಕ್ಕ ಡಾ
PB ರೈ ಪ್ರತಿಷ್ಠಾನ ಅಣಿಲೆ ವೆಂಕಪ್ಪ ರೈ ಪ್ರಶಸ್ತಿ ಕೊರ್ಪನ ಲೇಸ್ ಆಗಸ್ಟ್ 27 ಪುತ್ತೂರ್ದ ಬಂಟೆರ್ನ ಭವನೋಡು ನಡಪರೆ ಉಣ್ಣೊಂದು ಪಂಡೆರ ಮೂಜಿ ಇಸೇಸ ಕಾರ್ಯಕ್ರಮಲೇನು ಒಂಜೆ ಚಾವಡಿ ನಡಪಾಯರೆ ತೀರ್ಮಾನ ಮಲ್ತದಂಡ ಬಂಟ ಸಮುದಾಯ ವಾಕ್ರಮಟ್ಟು ಮದುವೆ ಆವಡೊಂದು ಬುಡುಗಡೆ ಅಪ್ಪನ ಬಂಟ ಮದುವೆ ಬುಕು ತೀರಿಪಾವುಂಡು ಬಂಟ ಸಮುದಾಯಡು ವೈದಿಕ ವಿಧಿ ವಿಧಾನಲೆಡು ಮದುವೆ ಅಪ್ಪನ ಸಂಪ್ರದಾಯ ಇಜ್ಜೆಂಡಲ ಇತ್ತೆ ಹೋಮ ಮಲ್ತದ ಮದುವೆ ಮಲ್ಪ ಒಂದುಂಡು ಒಂದು ಬಂಟ ಸಮುದಾಯದ ಕ್ರಮಕ್ಕೂ ವಿರುದ್ಧ ಆದಿತ್ತದ ಈ ಬೂಕುಡ್ದು ಬಂಟ ಸಮುದಾಯಗೂ ಸರಿಯಾಯಿನ ಮಾರ್ಗದರ್ಶನ ಕೊರ್ಪನ ಪ್ರಯತ್ನನು ಲೇಖಕರು ಮಲ್ತದೆರಂದು ಕಾವು ಹೇಮನಾಥ ಶೆಟ್ಟಿ ಮಾಹಿತಿ ಕೊರಿಯರ. ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ಮತ್ತು PB ರೈ ಪ್ರತಿಷ್ಠಾನ ಇದರ ಜಂಟಿ ಆಶ್ರಯದಲ್ಲಿ ಇದೇ ಬರುವ ದಿನಾಂಕ 27/8/2022 ಶನಿವಾರ ದಿವಸ ಪುತ್ತೂರಿನ ಶ್ರೀ ರಾಮಕೃಷ್ಣ ಪ್ರೌಢಶಾಲೆ ಮತ್ತು ಬಂಟರ ಭವನದಲ್ಲಿ ಒಂದು ವಿಶಿಷ್ಟವಾದ ವಿನೂತನವಾದ ಕಾರ್ಯಕ್ರಮ ನಡೆಯಲಿಕ್ಕಿದೆ. ಇವತ್ತು ನಮ್ಮೊಂದಿಗೆ ನಮ್ಮ ಬಂಟರ ಯಾನೆ ನಾಡೋರ ಮಾತೃ ಸಂಘದ ಸಂಚಾಲಕರು ಮತ್ತು ದಂಬೆಕಾರ ಸದಾಶಿವರಯ್ಯವರು ಬಂಟ ಮದುವೆ ಎನ್ನುವ ಒಂದು ಬಂಟ ಗುರಿಕಾರನ ಕೈಪಿಡಿ ಎನ್ನುವಂಥ ಪುಸ್ತಕದ ರಚನೆಯನ್ನು ಮಾಡಿರುತ್ತಾರೆ. ಈ ಪುಸ್ತಕದ ಬಿಡುಗಡೆಯ ಕಾರ್ಯಕ್ರಮವು ಇದಾಗಿದ್ದು ಒಂದು ಕುಡ್ಲದ ಫ್ಲೇವಿ ಗ್ಲಾಡಿಸ್ ಡಿಮಿಲ್ಲೋ ಸಂಸಾರದ ಬದುಕಡು ಇತ್ತೊಂದೆ ಇತ ಬೆಂಗಳೂರು ನಡತಿನ ಚಿತನ ಪ್ರತಿಭಾ ಸಂಶಿ ಮಠ ದುಂಬಾಳ್ತಿದ ಮಿಸಸ್ ಇಂಡಿಯಾ ಕರ್ನಾಟಕ 2022 ಫಿನಾಲಿಡ್ ಪಾಲ್ದೆತ್ತೊಂದು 4ನೇ ರನ್ನರ್ ಅಪ್ ಆತಿರ್ ಸೌಂದರ್ಯ ಪಂತೊಲೆಡು ಪಾಲ್ದೆತ್ತೊನ್ನೆತ್ತ ಒಟ್ಟುಗು 6 ಬಡವಿರ್ನ ಬಗೆಟ್ ಇಸೇಸ ಕಾಳಜಿಟ್ಟು ಸಮಾಜ ಸೇವೆಲ ಮಲ್ತೊಂದುಲ್ಲೇರು. ಜವನಾದಿಗೆಡು ಫ್ಯಾಷನ್ ಶೋ ಸೌಂದರ್ಯ ಪಂತ ಇಂಚ ಪ್ರತಿಯೊಂಜಿಟ್ಲ ಪಾಲ್ದೆತ್ತೊನ್ನ ಕೆಲವು ಪುಂಡುಲು ಮದಿಮೆ ಐಬೊಕ್ಕ ಅವೇನು ಮಾತಾ ಬುಡ್ದು ಬುಡ್ಪುನನೆ ಹೆಚ್ಚಾದುಪ್ಪುಂಡು ಅಣ ಕುಡ್ಲದ ಪ್ಲೇವಿ ಗ್ಲಾಡಿಸ್ ಡಿಮೋಲು ಅಂಚತ್ ಸಂಸಾರದ ಬದುಕಡು ಇತ್ತೊಂದೇ ಇತ್ತೆ ಬೆಂಗಳೂರು ನಡತಿನ ಪ್ರತಿಭಾ ಶಂಶಿಮಠ ದುಂಬಾಳ್ತಿದ ಮಿಸಸ್ ಇಂಡಿಯಾ ಕರ್ನಾಟಕ 2022 ಫಿನಾಲೆಡ್ ಪಾಲ್ದೆತ್ತೊಂದು 4ನೇ ರನ್ನರ್ ಅಪ್ ಆತಿರ ಗ್ಲಾಡಿಸ್ ಡಿಮೋಲು ಸೌಂದರ್ಯ ಪಂತಲೆಡು ಪಾಲ್ದೆತ್ತೊನ್ನೆತ ಒಟ್ಟುಗು ಸಾಮಾಜಿಕ ಕಾರ್ಯಲೆಲ್ಲ ಮಲ್ತೊಂದು ಬಡವರ್ನ ಬಗೆಟ್ ಇಸೇಸ ಕಾಳಜಿದ ತೊಂದೆರ ಇತ್ತೆ ಫ್ಲೇವಿ ಗ್ಲಾಡಿಸ್ ಡಿಮೆಲ್ಲೋ ಕುಡ್ಲ ಮಹಾನಗರ ಪಾಲಿಕೆಡ್ ಉಸ್ತುವಾರಿಯಾದ ಲಯನ್ಸ್ ಕ್ಲಬ್ದ ಒಟ್ಟುಗು ಸ್ಮಾರ್ಟ್ ಸಿಟಿ ಗೋಲ್ಡ್ದ ಒತ್ತುಗುರ್ಕಾರ್ದಿ ಆದ ಸೀನಿಯರ್ ಚೇಂಬರ್ ಇಂಟರ್ನ್ಯಾಷನಲ್ದ ಕಾರ್ಯಂತರಾದ್ಲ ಸೇವೆ ಸಂದ ಒಂದುಲ್ಲೇರ. ಬಂಟ್ವಾಳ ತಾಲೂಕದ ಕಡೆ ಶಿವಾಲಯ ನಡ್ಡಿಯಲ್ ಪನ್ಪುನವಲು 10 ಕಲಸೆ ಕಂಡುಡು ಬೇರೆ ಕಡೆ ಶಿವಾಲಯ ಸೇವಾ ಟ್ರಸ್ಟ್ ನಿಲೆಟ್ 2ನೇ ವರ್ಷದ ಕಂಡುಡು ಸೇರ್ಗ ಬೆನ್ನಿ ಸಾಗೋಲಿ ಮಲ್ಪುಗ ಪನ್ಪುನಂಚಿತ್ತಿನ ಕಾರ್ಯಕ್ರಮ ಎಂಚಿಪ್ಪ ನಡತಂಡೆ. ಬಂಟ್ವಾಳ ತಾಲೂಕದ ಕಡೆ ಶಿವಾಲಯ ನಡಿಯಲ್ಡ್ 10 ಕಲಸ ಕಂಡುಡು ಬಿರುವೇರು ಕಡೆ ಶಿವಾಲಯ ಸೇವಾ ಟ್ರಸ್ಟ್ ದ ನಿಲೆಟ್ 2ನೇ ವರ್ಷದ ಕಂಡುಡು ಸೇರ್ಗ ಬೆನ್ನಿ ಮಲ್ಪುಗ ಪನ್ಪನ ಕಾರ್ಯಕ್ರಮ ಇಂಚಿಪ ನಡತಂಡೆ. ತೊಡಾರ ಬುಲ್ಪು ಪತ್ತಾದ ನಾರಾಯಣ ಗುರುಕ್ಲಿಗ್ ಪುರ್ಪ ಪಾಡ್ದು ಕಾರ್ಯಕ್ರಮ ಸುರು ಮಲ್ತೇರ. ಮಲ್ಲಬಿನ್ನಿರ ಗ್ರಾಮ ಪಂಚಾಯತ್ ಸದಸ್ಯರ ಹರಿಶ್ಚಂದ್ರ ಕಾಡಬುಟ್ಟು ಪಾತಿರ್ದು ಪಡಿಲ್ಪುರ್ನ ಕಂಡನು ಬಿರ್ವೆರೆ ಕಡೆ ಶಿವಾಲಯದಕ್ಲು ಪಿರ ಬುಲಿಚಲ್ ಮಲ್ಪನವು ಸಂತೋಷದ ಸಂಗತಿ ಇಂಚಿನ ಸಾಮಾಜಿಕ ಕಾರ್ಯಕ್ರಮ ಬುಡಂದ ನಡಪಡಂದು ಎಡ್ಡುಪು ಬಯಕೇರ. ನನುರಿ ಬಿನ್ನೆ ಸುಧಾಕರ ಮಚ್ಚಲ ಪಾತಿರ್ದು ಕಂಡುಡು ಸಾಗಲಿ ಜಂದೆ ಜನಕುಲು ಕಂಡದಂಚಿ ಗುಮನ ಕುರ್ಪನ ಕಮ್ಮಿ ಆತಂಡು ಸಮಾಜನು ಪಿರ ಬೆನ್ನಿದಂಚಿ ಮೋನೆ ಪಾಟ್ಪಾದಿರ ಕುಶಿತ ಇಸೆಯಾಂದು ಪಂಡೆರ. ಕಾರ್ಯಕ್ರಮದ ಗುರ್ಕಾರ್ಮೆ ವಹಿಸಿನ ಕಡೆ ಶಿವಾಲಯ ಶ್ರೀ ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರ್ಕಾರ್ಯರ ಬೊಕ ಬಿರುವೇರು ಕಡೆ ಶಿವಾಲಯ ಸೇವಾ ಟ್ರಸ್ಟ್ ಸದಸ್ಯರು ಶಾಂತಪ್ಪ ಪೂಜಾರಿ ಪಾತಿರ್ದು ಸಾಗುಲಿ ಮಲ್ತಿ ಬೊಕ್ಕ ದೇವರ ಎಡ್ಡ ಪಲಕುರುಡು ಅರನ ಆಶೀರ್ವಾದ ಏಪಲವು ಪಡಂದು ಎಡ್ಡಪ್ಪು ಬಯಕೇರ. ಬಿರುವೇರು ಕಡೆ ಶಿವಾಲಯ ಸೇವಾ ಟ್ರಸ್ಟ್ ದ ಗುರ್ಕಾರ್ಯರು ದಿನೇಶ್ ಪೂಜಾರಿ ಸುರ್ಲಾಜೆ, ಮರ್ಯಾದಿ ಗುರ್ಕಾರ್ಯರು ಮೋಹನ್ ಕಲ್ಲಾಜೆ, ದುಂಬುದ ಗುರ್ಕಾರ್ಯರು ಲೋಕನಾಥ ಪೂಜಾರಿ ತಿಮರಾಜೆ ಬೊಕ ಕೋಸಪ್ಪ ಪೂಜಾರಿ, ಕಾರ್ಯಂತರ ವಿಶ್ವ ಪೂಜಾರಿ, ಸಂಸ್ಥೆದ ಸಂಚಾಲಕರು ವಿದ್ಯಾಧರ ಪೂಜಾರಿ, ಕಡೆ ಶಿವಾಲಯ ಗ್ರಾಮ ಪಂಚಾಯತ್ ಸದಸ್ಯರು ಪ್ರಮೀಳಾ ಕಡೆಕೋರಿ ಮಜ್ಜಲ್, ಸರೋಜಾ ಭಾಸ್ಕರ್, ನಳಿನಾಕ್ಷಿ, ಹರ್ಷಿತಾ ಗಣೇಶ್, ಜಯ, ಭಾರತಿ, ಸುರೇಂದ್ರ ರಾವ್ ಪಾಲ್ಗೊಂಡಿರ. ಸಂಪ್ಯ ಅಕ್ಷಯ ಕಾಲೇಜ್ ಉಪನ್ಯಾಸಕಿ ಭವ್ಯಶ್ರೀ ಕಾರ್ಯಕ್ರಮ ಸುಧಾರ್ತಿರ ಕಂಡುಗು ಪೇರ್ ಮೈತದ ನೀಚ ನಡಿಯರೆ ಸುರುಮಲ್ತಿರ. ಕೇರಳ ತುಳು ಅಕಾಡೆಮಿ ಗುರಿಕಾರ್ಯರಾದ KR ಜಯಾನಂದ್ ಮೆರಿನ್ ದೀದು ಕೇರಳ ಸರ್ಕಾರ ಆದೇಶ ಪಿದಾಟ್ಪಾದಿಂಡ. ಕೇರಳ ಸಂಸ್ಕೃತಿ ಇಲಾಖೆ ಅಕಾಡೆಮಿ ಸಮಿತಿ ಪಿರಕಟ್ಟದಂಡು ಗುರಿಕಾರ್ಯರು ಕಾರ್ಯಂತರು 3 ಅಧಿಕೃತ ಸದಸ್ಯರು ಸೇರಿದು 17 ಜನ ಸದಸ್ಯರಿನ ಪುದರ್ ಘೋಷಣೆ ಮಲ್ತದಂಡು.
ಕೇರಳ ತುಳು ಅಕಾಡೆಮಿ ಗುರ್ಕಾರರಾದ ಕೆಆರ್ ಜಯಾನಂದ ಮೆರೆನದೀದ್ ಕೇರಳ ಸರ್ಕಾರ ಆದೇಶ ಪಿದರ್ಪಾದಂಡ ಕೇರಳ ಸಂಸ್ಕೃತಿ ಇಲಾಖೆ ಅಕಾಡೆಮಿ ಸಮಿತಿ ಪಿರಕಟ್ಟದಂಡ ಗುರ್ಕಾರರ ಕಾರ್ಯಂತರ ಮೂವರ ಅಧಿಕೃತ ಸದಸ್ಯರು ಸೇರಿದ 17 ಜನ ಸದಸ್ಯರನ್ನ ಪುದರನ್ನು ಘೋಷಣೆ ಮಲ್ದಂಡ ಕಾಸರಗೋಡು ಸಹಕಾರಿ ಸಹಾಯಕ ನೋಂದಣಾಧಿಕಾರಿ ಎ ರವೀಂದ್ರ ಕಾರ್ಯಂತರಾತಿರ್ ಜಿಲ್ಲಾಧಿಕಾರಿ ಭಂಡಾರಿ ಸ್ವಾಗತ್ ರಣವೀರ್ ಚಂದ್ ಲೋಕಸಭಾ ಸದಸ್ಯರು ಮೋಹನ್ ಉಣ್ಣಿತ್ತಾನ್ ಶಾಸಕರು ಎಕೆಎಂ ಅಷ್ಟಪ್ ಅಧಿಕೃತ ಸದಸ್ಯರಾದ ವಕೀಲರು ಜಿ ಚಂದ್ರಮೋಹನ್ ಕೃಷ್ಣವೇಣಿ ಟೀಚರ್ ಜೋಸೆಫ್ ಕ್ರಾಸ್ತ ಕೆ ಅಜಿತ್ ಚಿಪ್ಪಾರ್ ಉದಯ ಸಾರಂಗ ಎಣ್ಮಕಜೆ ಗಣೇಶ ಕಾಜವ ಭುಜಂಗ ಶೆಟ್ಟಿ ಎ ಚಂದ್ರಶೇಖರನ್ ವರ್ಕಡಿ ಗ್ರಾಮ ಪಂಚಾಯತ್ ಕುರ್ಕಾಡ್ದಿ ಭಾರತಿ ಸುಳ್ಯಮೆ ಪೈವಳಿಕೆ ಗ್ರಾಮ ಪಂಚಾಯತ್ ಕುರ್ಕಾಡ್ದಿ ಜಯಂತಿ ಅಬ್ದುಲ್ ಪೈವಳಿಕೆ ಗಂಗಾಧರ ದುರ್ಗಿಪಳ್ಳ ಅಕಾಡೆಮಿ ಸದಸ್ಯರಾದುಲ್ಲೇರು. ಎಡಗಿನೆತ್ತ ತುಳು ಸುದ್ದಿಲು ಮುಗಿಡು ನನ್ನಲಾದ ಸುದ್ದಿಗಾದ ಒಂದು ಪ್ಲೇ ನಮ್ಮ ಕುಡ್ಲ 24/7 ಸಲ್ಮೆಲು.